ಹಾಯ್ ಫ್ಯಾಮ್ ಮತ್ತು ಇಂಚಲ್ಲರ್ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ವ್ಲೋಗ್. ಶಾರ್ಟ್ಸ್ ತೂದು ನಿಕ್ಲೆಗ್ ಬೊಡಿದಿಪ್ಪು. ಸೊ ಯಾನಂಚಿನಿ ವ್ಲೋಗ್ ಮಂತೊಂದುಲ್ಲ ನಿಕ್ಕುಲು ಎನ್ಯರು ದಾನೆ ಪೂರ ಬ್ಯಾಕ್ಗ್ರೌಂಡ್ ಪೂರ ಚೇಂಜ್ ಆತನ ಬಂದು. ಸಾರಿ ಯಾನು ನಿದ್ರೆ ಲಕ್ನಾತ್ರತ್ತೆ. ಸೊ ಯಾನಿನಿ ಅಮ್ಮನೆಲ್ಲಡೆ ಬೈದೆ ಮಸ್ತ್ ದಿನೋಡ್ದು ಬಕ್ಕ ಬತ್ತೀನಿ ಪಂಡ ಕುಲ್ಲರ ಬತ್ತೀನಿ. ಸೊ ದಾದ ವಿಷಯ ಪನ್ಪೆ. ಸೊ ನಮ್ಮ ಊರ್ದಿನಿ ಜಾತ್ರೆ ಒಂದುಂಡು ನೇಮ. ಸೊ ಅವಕ್ಕೋಸ್ಕರ ಬೈದಿನಿ. ಆಲ್ರೆಡಿ ಒಂದು ನೇಮ ಮಾಡು ಮಧ್ಯಾಹ್ನದ. ಸೊ ನೈಟ್ ಒಂಜುಂಡು ಬಗ್ಗೆ ಎಲ್ಲ ಒಂಜುಂಡು. ಸೊ ಇನ್ನು ಸಂಕ್ರಮಣ ಮಾಡತ್ತೆ. ಸೊ ಇನ್ನು ಅಂಚ ನಮ್ಮ ಸ್ಪೆಷಲ್ ದಾದ ಮಂತೊಂದುಲ್ಲ ಪಂಡ ಚಿಕನ್ ಮಂತೊಂದುಲ್ಲ. ಸುಕ್ಕನ ಸಾಂಬಾರು ಅಂತೂಕ. ಸೊ ಚಿಕನ್ ಮಂತೊಂದುಲ್ಲ ರಮ್ಮ ಪೋಯಿ ನಮ್ಮ ತೂಕ ಇಕ್ಲೆಗೆ ನಾನು ತುಪ್ಪ ಇನಿ ನಮ್ಮ ಇಲ್ಲ ಎಂಚು ಆತನ ಬಂದು ಸುಬಲೆ. ಸೊ ಮೆನ ನಿಕ್ಲೆಗ್ ಗುರ್ತೆಪ್ಪ ಎಲ್ಯ ಪುನಃ ತೂತಾರ್ ನಿಕ್ಕಲು ಮೆನ ಪುದರ್ ಏರು ಪಲ್ಲೆ ನಿಕ್ಕಲು ಬ್ರೌನಿ ಆಯನ ಕೆಬಿ ನಿಕ್ಕಲು ಗುರ್ತ ಬತ್ತಲಿಂದೆ ಒಂಜಿ ಕೆಬಿ ಇಂಚ ಆಯನ ಪಕ್ಕೊಂಜಿ ಕೆಬಿ ಇಂಚ. ಸೊ ಅಂಚ ಅವಾಗ ಜೆಪ್ಪೆರೆ ಮೆಟೀರಿಯಲ್ ಆಯನ ಅಂಚ ಕುಲೋಂದು ಎತ್ತೆ ಕೋರಿ ಮನ್ಪುನ ತೂವೊಂದುಲ್ಲೆ ಅಂಚ ಆತ ಬೌನಿ ಕುಲೋಂದಿನತೆ ಅಂಚ ಕುಲೋಂದೆ. ಸೊ ಮೆನ ಗುರ್ತನ ನಿಕ್ಕಲು ತೂಲೆ ಮೇಯರ್ ಪಂದು ಬೇಗ ಚೇರ್ ದೀತುಂಡಲ್ಲ ಅವ್ರು ನೆಲಟ್ಟು ಜೈದೆ ಮುಲ್ಪ ಕ್ರೊಕೊಡೈಲ್ ಎಂಗ್ಲ ಡೊಗಡೈಲ್ ಇತ್ತಲ್ಲ ಅಂಚನೆ ಜೊತ್ತೊಂದುಲ್ಲೆ ತುಲೆ ಬಾಕಿ ಎಂಗ್ಲ ಬ್ಲ್ಯಾಕಿ ದೇ ಅನ್ನ ಕೂಲಿ ತುಲೆ ತೂಪಲಪ್ಪ ಕೂಲಿ ತುಪಾಲೆ ಕೂಲಿಂಡಾಡ ಅದೇ ಕೂಲಿಂಡಾಡ ರಡ್ ಅಲೇ ಕೂಲಿ ತುಲೆನ ಅಂಚ ಮೊಕ್ಲೇನಿತ್ತ ಕಟ್ಟದೆ ಪಾಡ್ನು ಗಾಯ್ಸ್ ತುಂಬ ಇಲ್ಲೋಡು ಪುನಃ ಎಲ್ಲೇ ಪುನಃ ಬುಡ್ದು ಅಂತ ಅಂಚತ್ತೆ ಮೊಕ್ಲು ಅಂಚಿಂಚಿ ಪೋಪೆರು ಆಯ್ಕೆ ಮೊಕ್ಲೇನು ಕಟ್ಟದೆ ಪಾಡ್ನು ಮೊಕ್ಲೇನು ಕಟ್ಟದೆ ಪಾಡ್ನು ಅಂಚ ಬರೇ ಮೊಕ್ಲ ಅಮ್ಮ ಅಂತ ತುಪ್ಪಾವ್ಯಾನ್ ಅಕ್ಕ ಒಲ್ಲಲ್ಲ ಅಕ್ಕ ಮೂಲು ಮಾತ್ರ ಕೂಲೊಂದು ಕೋರಿ ಮನ್ಪು ನೀನು ತೂವೊಂದುಲ್ಲಲು ಅವೇನು ತುಪ್ಪಲ್ಲೇ ಇಲ್ಲಿಗೆ ಮುಟ್ಟಾರ ಬಲ್ಲಿ ಅಂಚ ಚಿಕನ್ ಈತುಂಡು ಕೈತ್ ತುಕ ದಾದ ಮನ್ಪುನಿ ಮಾಮಿ ಸುಕ್ಕನೇ ಸುಕ್ಕಲ ಸಾರ್ಗು ಅಂತ ಪೀಸ್ ಇತ್ತಂಡ ಯಾವುದು. ಸೊ ಸುಕ್ಕ ನಮ್ಮ ಮನ್ಪುಗ ರೂಬಿ ಹಾಯ್ ಮನ್ಪು ರೂಬಿ ಅದೇ ನಾಳೆ ತೂಪಿನೆಟ್ಟಲ್ಲ ಪಿರೋಂಜಿ ನಿಕ್ಲೆಗ್ ಯಾನು ಎಕ್ಸ್ಟ್ರಾ ಬೈದು ನಿಕ್ಲ ಗೆಸ್ಟ್ ನಿಕ್ಲೆಗ್ ತುಪ್ಪದ ಜೊತೆ ಪರಿಚಯ ಮನ್ಪು ಏರ್ ಪಂದು ಬತ್ತದ ಮಸ್ತ್ ಸಮಯ ಅಂದು. ಸೊ ಯಾನು ಬ್ಲೋಗ್ ಮಂತದಜಿ ಯಾನು ತುಪ್ಪ ಬೈವಿ ಏರ್ ಪಂದು ಬಲೆ. ಸೊ ನಿಕ್ಕುಲು ಶಾರ್ಟ್ಸ್ ಪೂರ ತೂದಿಪ್ಪಾರು ಮಲೇನು. ಸೊ ಒಂದು ತುಲೆ ರಿಯಲ್ ಅದು ತುಲೆ ನಿಕ್ಕಲು ವೀಡಿಯೋ ತುಲೆ ಅಲ್ಲೇನು ಜಿಯಾ ಮಲಪುದರ್ ಜಿಯಾ ಸರಿ ಕುಜಲ್ಪುರ ಆಗ್ಲಿ ಕಡ್ದ ಅತ್ತೆ ಜಿಯಾ ಆತ ಅಂಚ ಮೂರು ಕುಲ್ದಲ್ಲ ದಯವನ್ನು ಕೋರಿ ಮಂತೊಂದುಲ್ಲ ಇರ್ತದೆ ಅಂಚೆಡ್. ಸೊ ಅದಕ್ಕೋಸ್ಕರ ಮೂರು ಕುಲ್ದಿನ ಆರಲ್ಲ ತೂವೊಂದುಲ್ಲಲ್ಲ ತುಲೆ ಅಲ್ಲೇ ನಿಂಚೊಲ್ಲಲ್ಲ ಅತ್ತ ಜಿಯಾ ತೂಪಿನ ತುಲೆ ಅಲ್ಲ ಅಂಚ ತೂವೊಂದುಲ್ಲಲು ಅಂಚ ಮೂಲೆ ಬನ್ಯಾನ್ ಅಂಚ ಅಲ್ಲಿಗ್ಲ ಪಿದೇ ಆವಡಕ್ಲು ನಟ್ಟಿಗೆನೇ ಆವಡಲ್ಲಿಗ್ಲ ಅದಕ್ಕೋಸ್ಕರ ಅಲ್ಲಿ ಬಿಡ್ಪಿನಿಂಕ್ಲು. ಸೊ ಅಂಚ ಚಿಕನ್ ಮಂತ್ ದಾಂಡ್ ಗೈಸ್ ನನ್ನ ಆನಿಯನ್ ಪೂರ ಕಟ್ ಮನ್ಪುಗ ಆನಿಯನ್ ಬಕ್ಕ ಟೊಮ್ಯಾಟೊ ಪೂರ ಕಟ್ ಮನ್ಪೆರಂಡು ಕಟ್ಟಿಂಗ್ ಚಾಪಿಂಗ್ ಮನ್ಪುಗ ನಮ್ಮ ರಪ್ಪ ಬಕ್ಕ ಒಂಜಿ ರಪ್ಪ ಮನ್ಪುಗ ಕರಿ. ಸೊ ಅಂಚ ಪೂರ ಮರ ನಿಕ್ಕಲು ತೂತಾರಪ್ಪ ಮಸ್ತ್ ಸಮಯದ ದುಂಬು ಪಾಡ್ದಿತ್ತಾನೆ ಬ್ಲೋಗ್ ಇವೇ ಮರ. ಸೊ ಅಂಚ ಮೊಲೆಂತುಲೆಂದೆ ಕೋರ್ದ ತೊಟ್ಟಿನ ಗಿಡಗಿ ತಿನ್ನೊಂದಿಲ್ಲ ಅಂಚ ಕೊಯ್ ನಮ್ಮ ಸ್ಟಾಪ್ ಮನ್ಪುಗ. ಸೊ ಯಾನೊಂಜಿ ಈ ಪ್ರಾಡಕ್ಟ್ ನಾನು ಆನ್ಲೈನ್ ಹಿಡ್ದು ತರ್ಪುಡ್ದಿತ್ತೆ ಮಸ್ತ್ ಸಮಯ ಉಂಡು. ಸೊ ಹಿಂಚ ಉಂಡವು ತುಲೆ ಇದು ಇಂಚ ಪ್ರೆಸ್ ಮಂತಂದ ಶಾಪಿಂಗ್ ತಿರ್ತುಬೋದು. ಸೊ ಈಸಿ ಆಪು ನಮ್ಗೆ ವರ್ಕ್ ನೆಟ್ಟೆ ಒಂದು ಈತೆಲ್ಲ ದೀತಿ ಆನಿಯನ್ ಸೊ ಮುಟ್ಟು ಇಂಚ ಪ್ರೆಸ್ ಮಂತಂದ ಉಲಾಯ್ ಬೋರ್ಡು. ಸೊ ಅಂಚೆ ಬೇಗ ನಮ್ಮ ನೀರುಳ್ಳಿತ್ತೆ ಶಾಪಿಂಗ್ ಮಾಡ್ತಾರೆ ದೀಕ. ಸೊ ಅಪ್ಪ ನಿಕ್ಲೆಗೆ ಗೊತ್ತಾಗ್ತದೆ ನಾನು ತುಪ್ಪ ನಿಕ್ಲೆಗೆ.
ತುಲೆ ಗಾಯ್ಸ್ ನೀರುಳ್ಳಿ ಮೂರನ್ನ ಪೆಟ್ಟಿಡನ ಕನ್ನಡ ಪೂರ ನೀರಾಂಡು ಸೊ ತುಲೆ ನಿತ್ತಾಂಡು ಏನು ದೆತ್ತೊಂದು 4 ನೀರುಳ್ಳಿ ಮಾತ್ರ ಸೊ ಅಂಚ ಮಸ್ತ್ ಖಾರ ಇತ್ತು ನೀರುಳ್ಳಿ ಸೊ ಅಂಚ ಆಂಡು ಇಕ್ಲಿಗೆ ತೂಪ ವೆಂಚ ಆತನ ಬಂದು ಬೆಕ್ಕ ಬೇ ಈತಾತನ ನೆಟ್ಲ ಆ್ಯಕ್ಚುಲಿ ನಿಕುಲು ಅವೇನು ಮಂತಾಡ ಫಸ್ಟ್ ಮಂತಾಡ ಫಸ್ಟ್ ಒಂದು ಎಣ್ಣೆ ಪಾಡ್ಲೆ ನಿಕುಲು ನಿಕ್ಲಿಗೆ ಎತ್ತು ಕೂಡ ಆತು ಈರುಳ್ಳಿ ಅದಕ್ಕೆ ಒಂಜಿ ನೀರುಳ್ಳಿ ಒಂಜಿ ನಮ್ಮ ತುರಿತಿನ ನೀರುಳ್ಳಿ ಬಕ್ಕ ಬೆಳ್ಳುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲೆ ಬೆಳ್ಳುಳ್ಳಿ ನಮ್ಮ ಒಂಜಿ ಫುಲ್ ಬರ್ಪುಂಡತ್ತೆ ನಿಕ್ಲೆಗೆ ಅವು ಪಾಡ್ಲೆ ಬಕ್ಕ ಶುಂಠಿ ಅಂತ ಪಾಡ್ಲೆ ಬಕ್ಕ ಕರಿಬೇವು ಪಾಡ್ಲೆ ಬಕ್ಕ ಅವೇನು ಅಂತ ಸೌಟು ಪಾಡ್ದು ಆಡಲ್ಲ ಅಂತ ಕೈಲ್ ಪಾಡ್ಲೆ ಈಗ ಬ್ರೌನಿಶ್ ಹಾಕಿ ಉಂಟವೆ ಮೆಣಸನ್ನು ಅಂತ ನಿಕ್ಲೆ ಇದು ಎಂಕ್ಲಿಲ್ಲದ ರೆಸಿಪಿ ಗಾಯ್ಸ್ ಎಂಕ್ಲು ಎಂಕ್ಲೆಂಚ ಒಂದು ಪಂಚ ಮನ್ಪುಂಡು ನಿಕ್ಲಿಗೆ ಅಂತೀನಿ ಎಂಕ್ಲಿಲ್ಲದ ರೆಸಿಪಿ ಎಂಕ್ಲೆಂಚ ಮನ್ಪುಂಡು ಗೈಸ್ ಒಂದು ಡಿಶ್ ಆಯ್ ಬಕ್ಕಂದೇನಿತ್ತೆ ಪೇಸ್ಟ್ ಮನ್ಪೊಂಡಮ್ಮ ಇದು ಬಕ್ಕ ದಾದ ಪೂರ ಪಾಡೆ ನೆಕ್ಕ ಇಂಗ್ರೀಡಿಯೆಂಟ್ಸ್ ಅವಲ ಬಕ್ಕ ತಾರ ಇಲ್ಲ ಗ್ರೈಂಡ್ ಮಂದು ತಾರಾಯಿ ಫಸ್ಟ್ ಫ್ರೈ ಮನ್ಪೊಡವೆ ತಾರಾಯಿ ಇಂಚ ಫ್ರೈ ಮನ್ಪಂಡ ತಾರಾಯಿಲ ಬಕ್ಕ ಒಂಜಿ ಫುಲ್ ತಾರಾಯಿ ಎರಡು ಬಕ್ಕ ಐಕ್ ಮಂಜಲ್ದ ಪೊಡಿ ಪಾಡ್ದು ಅಂಚೆನೆ ಫ್ರೈ ಮನ್ಪಂಡಾಂಡು ಬಕ್ಕ ನೆನ್ ರಡ್ಡೆನ ಗ್ರೈಂಡರ್ ಇದನ್ನ ಮಿಕ್ಸಿಗೆ ಪಾಡ್ದು ಪೇಸ್ಟ್ ಮಂತ್ ನಮ್ಮ ದಿವೋಡು ಇದು ನಮ್ಮ ಮನ್ಪುನಿತ್ತೆ ಸಾಂಬಾರ್ದು ಕೋರಿದ ಸಾಂಬಾರ್ ಮನ್ಪುಂಡೆ ಬೇಕು ಕೋರು ಸುಕ್ಕ ಬೇತೆ ನನ್ನ ಮನ್ಪೊಡಾತ್ರೆ ಸಾಂಬಾರು ಒಂತೆ ಮನ್ಪುನತ್ತೆ ಗೈಸ್ ಸೊ ನಮ್ಮ ಒಂಜಿ ಗಾಡಿ ತಾರ ಏನು ಮಾತ್ರ ನೆಕ್ ಪಾಡೊಂದಲ್ಲ ಬಕ್ಕ ಪಿರೊಂಜಿ ಗಾಡಿ ನಮ್ಮ ಸುಕ್ಕ ಯೂಸ್ ಮಾಡ್ತೊಂದಲ್ಲ ಸೊ ನೆಕ್ ಮಂಜಲ್ದ ಪೊಡಿ ಪಾಡ್ಲೆ ತೂದು ಬಕ್ಕ ಅವೆಲ್ಲ ಅಂಚೆನೆ ಫ್ರೈ ಮಂತಂಡು ದಾಲೆಜ್ಜಿ ಆಯಿಲ್ ಪೂರ ದಾಲ ಪಾಡ್ರೆ ಅಜ್ಜಿ ಅವೇ ತವಾಕೆ ಎಂಕುಲ್ದೆ ತೊಂದ ನೆನಿಟ್ಟೆಂಚು ಫ್ರೈ ಮಂತಂಡು ಅವು ತಾರಾಯ್ದ ಪಸೆ ಪೋಂಡಾಂಡು ಗೈಸ್ ಆತು ಮುಟ್ಟ ನಿಕ್ಕುಲು ಫ್ರೈ ಮನ್ಪೋಡು ಅವು ಗ್ರೈಂಡ್ ಆಪಿನ ನೆಪ್ಪಾಡು ನಮ್ಮ ಈ ಮೇಟು ಕೋರಿ ಬೇಯರ್ದಿಕ ಸೊ ನೆಕ್ ಫಸ್ಟ್ ಆಯಿಲ್ ಮೈತೊಂದುಲ್ಲೇರು ಒಂತ ಆಯಿಲ್ ಮೈಪ್ಲೆ ಆಯಿಲ್ ಮೈತದ ಕೈಕ್ ಆನಿಯನ್ ಪಾಡ್ಲೆ ಒಂಜಿ ಫುಲ್ ಆನಿಯನ್ ಪಾಡ್ಲೆ ಅದಕ್ಕೆ ಕರಿಬೇವು ಪಾಡ್ಲೆ ಫ್ರೈ ಮಾಡ್ತೀವಿ ಆಯ್ತಲ್ಲ ಇದು ಫ್ರೈ ಆಯ್ತು ಗಾಯ್ಸ್ ಇತ್ತೆ ನಮ್ಮನೆಕ್ಕೆ ಚಿಕನ್ ಪಾಡ್ಗ ಸಾಂಬಾರ್ದ ಫಸ್ಟ್ ಮಂತೊಂದು ನಮ್ಮ ಸಾಂಬಾರ್ದ ಅದಕ್ಕೆ ಪಂಚಿನ ಸಾಂಬಾರ್ದ ಮಾತ್ರ ಇತ್ತೆ ಇನ್ನೊಂದು ಬೇಯ ರೆಡಿಕ ನಮ್ಮ
ಅಂತೆ ಬೇಯ್ತದಾದ್ಬೇಕು ನಿಕ್ಕ ಸಾಲ್ಟ್ ಪಾಡ್ಲೆ ಮತ್ತು ಉಪ್ಪು ಪಾಡ್ಲೆ ಬೇಯದಿಕ್ಕ ನಮ್ಮ ಈ ಕಡೆ ಫ್ರೈ ಮಂತಿನಿ ಮಿಕ್ಸಿಗೆ ಪಾಡೋದಿಲ್ಲ ಅಂತೆ ಗ್ರೈಂಡ್ ಮಾಡ್ಬೇಕು ನಾವು ಅವೇನು ಫಸ್ಟ್ ತಾರಾಯಿ ಮಾತ್ರ ಗ್ರೈಂಡ್ ಮಾಡ್ಲಿ ಗೈಸ್ ತಾರಾಯಿ ಮಾತ್ರ ಮಕ್ಕ ನೆಕ್ಸ್ಟ್ నేను ಫ್ರೈ నేను ಗ್ರೈಂಡ್ ಮಾಡ್ತಾನೆ నేను ಮಿಕ್ಸ್ ಮಾಡ್ತದ ಒಟ್ಟಿಗೆ ಗ್ರೈಂಡ್ ಮಾಡ್ತಾನೆ ಅಲ್ವರ ಸೊ ಗೈಸ್ ನಮ್ಮ ರಡ್ಡೆಲ್ಲ ಪಾಡ್ದು ಮಿಕ್ಸ್ ಮಾಡ್ತತೆ ಸೊ ಒಂದು ಪೇಸ್ಟ್ ಇಂಚಾಂಡ್ ಈ ಪೇಸ್ಟ್ ನಿತ್ತೆ ಮುಳು ಬೇಯೊಂದು ಇಪ್ಪುನ ಚಿಕನ್ ಪಾಡ್ದ ನಮ್ಮ ಆಲ್ರೆಡಿ ಬೇಯೊಂದು ಬತ್ತನ ನೆಕ್ಸ್ಟ್ ಚೂರು ನೀರು ಮೈತದು ಅವೆಲ್ಲ ಪಾಡೋದು ಗ್ರೈಂಡರ್ ಇಕ್ಕಿ ಫುಲ್ಲು ಮಿಕ್ಸಿ ಜಾರ್ ಫುಲ್ಲು ಅಂಥದ್ದು ಪಾಡೋದು ಇವಾಗ ಒಬ್ಬಕ್ಕೆ ಚಿಕನ್ ನೀರು ಹಾಪುಣತೆ ಸೊ ಒಂಟೆ ನೀರು ಪಾಡು ಮಾಡು ನನ್ನಕ್ಕೆ ತೂದು ನೀರು ಬಕ್ಕ ಸಾಲ್ಟ್ ಪಾಡ್ಲೆ ಸೊ ನಮ್ಮ ಚಿಕನ್ ಸಾಂಬಾರು ಮನ್ಪರೆ ಮುಲ್ಪೊಂಜಿ ಹೋಮ್ ಮೇಡ್ ಪೌಡರ್ ಮಂತದ ಐದು ದಾದಪುರ ಉಂಡು ಅಂತಂದು ಮಮ್ಮಿ ಪನ್ಪೇರು ಪನ್ನೆ ದಾದಪುರ ಉಂಡು ದಾದಪುರ ಒಂದು 15 ಮುಂಚಿ ಬಕ್ಕೊಂಜಿ ರಡ್ಡು ಪುಂಡಿ ಕೊತ್ತಂಬರಿ ಬಕ್ಕೊಂಜಿ ಅಂತೆ ಜೀರಿಗೆ ಬಕ್ಕೊಂಚೂರು ಮೆತ್ತೆ ಒಂಚೂರು ಸಾಸಿವೆ ಐದಕ್ಕ ಚಕ್ಕೆ ಒಂಜಿ ಪೀಸ್ ಲವಂಗ ರಡ್ಡು ಏಲಕ್ಕಿ ಪೂರ ಪಾಡ್ದು ಮಿಕ್ಸ್ ಮಾಡ್ತದೆ ಇಂಚ ಪೌಡ್ರ್ ಮಲ್ಪುಡು ಇದು ಪೌಡರ್ ಆಂಡತ್ತೆ ಗೈಸ್ ಇಂದುವೆ ಪೌಡರ್ ನೀರು ಪಾಡೊಂದುಲ್ಲೇನು ಅಂತೆ ತೂದು ಪಾಡ್ಲೆ ಇನ್ನು ರಡ್ಡೆಕ್ ಲಾಪುಂಡು ಚಿಕನ್ ಸುಕ್ಕಾಗ್ಲಾಪುಂಡು ಬೊಕ್ಕ ಗ್ರೇವಿಗ್ಲಾಪುಂಡು ಇಕ್ಲು ತೂದು ಇಟ್ಲಿಗೆ ಎತ್ತು ಗ್ರೇವಿ ಬೋರ್ಡು ಆತು ನೀರು ಕೊಟ್ಟದು ರೆಡಿ ಮಾಡ್ತಾಡ ಒಂದು ನಿಕ್ಲೆಗೆ ಏತು ತೆಳು ಬೋಡಂಡ ತೆಳು ಗ್ರೇವಿ ಬೋಡಂಡ ಗ್ರೇವಿ ಸಾರು ಬೋಡಂಡ ಸಾರ್ಗೆ ಪದ ಮಂತದ್ದು ರೆಡಿ ಮಾಡ್ತಾಡ ಚಿಕನ್ ಸಾರು ರೆಡಿ ಟು ಟೇಸ್ಟ್ ತಾರೆ ಗ್ರೈಂಡ್ ಮಲ್ಪನಾಣೆ ಒಂಚೂರು ಪುಲಿ ಪಾಡ್ಲೆ ಈಗ ಇಂಕು ಟೊಮೆಟೊ ಯೂಸ್ ಮಾಡ್ಕೊಂಡು ಎಡ್ದಕ ನಿಕ್ಲಿಗೆ ಅವಲೈ ಆಜಿರ ಇರಂತ ಗರಂ ಮಸಾಲದ ಪುಡಿ ಪಾಡ್ಲೆ ಒಂಜಿ ಚಮಚ ಅಂತ ಗರಂ ಮಸಾಲೆ ಪುಡಿ ಪಾಡೊಂದುಲ್ಲೆ ಖಾರ ಬೋಡಣ್ಣಂತೆ ಪಾಡ್ಲಿ ಖಾರ ಪುರ ನಿಕ್ಲಿನ ರುಚಿಗೆ ತಕ್ಕ ಪಾಡ್ಲೆ ಇಂಕ್ಲೆ ಚಪ್ಪೆ ಕಜಿಪ್ ಮೂಲ ಇಂಕು ಜಾಸ್ತಿ ಖಾರ ಮಲ್ಪುಜ ಇಲ್ಲ ಪಂಡರ ತಾರ ಅಂಚನೆ ಮನ್ಪ್ಲೆ ಗೈಸ್ ನಿಕುಲ್ಲ ಅದಾದ ಪೂರ ಪಂಡಿರ ಪೂರ ಟೇಸ್ಟ್ ತೂಲೆ ಉಪ್ಪು ಅಂಚ ನನ್ನ ಫೇಸ್ ಅವಾಯ್ಡ್ ಮನ್ಪ್ಲೆ ಗೈಸ್ ಇಂಕ ಮಸ್ತ್ ನಿದ್ರೆ ಬರೋದುಂಡು ಸೊ ಅಂಚ ನನ್ನ ಫೇಸ್ ಇಂಚ ಆತುಂಡು ಅಂಚ ಪುರಾಣ್ ಗೈಸ್ ನನ್ನ ಚಿಕನ್ ಸಾಂಬಾರು ಒಂಜಿ ರೆಡಿ ಅನ್ನ ಚಿಕನ್ ಸುಕ್ಕ ಮನ್ಪೊಡು ಇದು ಡ್ಯೂರೇಷನ್ ತುಪ್ಪೇನು ಏತ್ ಮನ್ಪು ಬಂದ ಸೊ ಅಂಚ ಅವು ಡ್ಯೂರೇಷನ್ ತೂದು ಏನು ಚಿಕನ್ ಸುಕ್ಕ ನೆಟ್ಟೆ ಪಾಡೋಡು ಆತು ನೆಕ್ಸ್ಟ್ ವ್ಲೋಗ್ ಮಂತದ ಏನು ಸಪ್ರೇಟ್ ಪಾಡುವನ ಅಂತೂಕ ನಿಕ್ಲಿಗೆ ಗೊತ್ತಾಪಣತೆ ವೀಡಿಯೋ ತೂನಾಗ ಸೊ ಅಂಚ ಅವೆ ಐತೊಟ್ಟಿಗೆ ನೀ ಚಿಕನ್ ಸಾಂಬಾರ್ದೊಟ್ಟಿಗೆ ನಮ್ಮ ಇನಿ ಸೇಮೆದಡ್ಡೆ ಟ್ರೈ ಮಂತೊಂದಿಲ್ಲ ಅವೇ ನಮ್ಮ ಫಂಕ್ಷನ್ ಪುರಾನಾಗ ಸೇಮೆದಡ್ಡೆ ಜಿಂಡ ಇಡ್ಲಿ ಮನ್ಪು ಐತೊಟ್ಟಿಗೆ ಚಿಕನ್ ಸಾಂಬಾರು ಬಕ್ಕ ಸುಕ್ಕ ಮನ್ಪ ಸೊ ಅಂಚ ಇಕ್ಕಲು ಇನ್ನೊಂದು ಇಪ್ಪರೆ ನನ್ನ ಹಸ್ಬೆಂಡ್ ಓಲ್ಲೇರು ಬಂದು ಸೊ ಅವ್ರಿಗೆ ಡ್ಯೂಟಿ ಉಂಡು ಅವ್ರು ಬೈಜೇರು ಸೊ ನೈಟ್ ಅಂಡ ಬರ್ಪೇರು ಅಂಚ ಬೊಕ್ಕ ಫಸ್ಟ್ ನಮ್ಮ ಇಂತ ನೇಮದಡೆ ಪೋಡು ವೀಡಿಯೋ ತೆಪ್ಪರು ಇಜ್ಜಿಂದ ಆಲ್ರೆಡಿ ಅಲ್ಪ ಪಾಡ್ದಿರು ಸೊ ವೀಡಿಯೋ ಅಲ್ತ ಪೂರ ತೆತ್ತೊಂದು ಇಜ್ಜಿ ಏನಿಲ್ಲ ಹೆಂಗೆ ಕ್ಲಿಪ್ಸ್ ತಿಕ್ಕಂಡ ಅವೆನ್ನೆಟ್ಟೆ ಅಂತ ಪಾಡುವೆ ಸೊ ಆತೆ ಅಂಚ ಸೊ ಪೋಯಿ ನಮ್ಮ ಕೋರಿ ಸುಕ್ಕಾದ ವೀಡಿಯೋ ಮನ್ಪುಗ
ಮಾರೆ ಗ್ಯಾಸ್ ಚಿಕನ್ ಸಾಂಬಾರ್ ರೆಡಿ ಆತನ್ ಗೈಸ್ ಈತೆ